ಇತ್ತೆ 15 ವರ್ಷದಿಂದ ನಿಕ್ಲೆ ಎಡ್ಡೆಡಿತ್ತ ಎಂಕುಲು ಎಡ್ಡೆಡಿತ್ತ ಸರ್ ಇತ್ತೆ ಆರೆನೆ ವೈಕ್ ತೂಂಡ ಆಪುಜಿ ಆರೆಂಚಿನ ಇತ್ತೆ ತೂಲೆ ಸರ್ ಇತ್ತೆ ಜೋಕುಲು ಮಲ್ಲ ಒಂದುಲ್ಲೇರು ಜೋಕ್ಲಿಗೆ ಒಂಜಿ ಚೂರು ರೆಸ್ಪೆಕ್ಟ್ ಇಜ್ಜಿ ಎಂಕ ಐಡ್ ತುಂಬಿಜ್ಜಿ ವಸ್ತು ಲೆಕ್ಕನೆ ಟ್ರೀಟ್ ಮಲ್ಪುನು ವಸ್ತು ಲೆಕ್ಕನೆ ಒಂಜಿ ಚೂರು ರೆಸ್ಪೆಕ್ಟ್ ಇಜ್ಜಿ ಇಲ್ಲಡು ಜೋಕ್ಲೇನುಂಡತ್ತೆ ತೂಂಡಾಪುಜಿ ಜೋಕ್ಲಿನ್ ತೂಂಡ ಓಡೆಲ ಒಂಜಿ ಸಂಬಂಧದಕ್ಲೆ ಇಲ್ಲಡೆ ಪೋಯರ್ ಇಜ್ಜಿ ನೆರ್ಪಿನಿ ಇರೇನ್ ತೂಂಡ ಆಪುನು ಏನಾನು ಗುಡ್ಲೆ ಏನಾನು ಸುರುಕೆ ತೂಂಡಾಪುಜಿ ಇತ್ತೆ ಜೋಕ್ಲೆಲ್ಲ ತೂಂಡಾಪುಜಿ 15 ವರ್ಷ ತುಂಡು ಇಜ್ಜಿ ಸುರುಟೊಂಚೂರು ಸರಿ ಇತ್ತೆ ಸುರಾಯಿನಿ ಒಂದು ಪೂರ ಇತ್ತೆ ರೂಟ್ ಬ್ರೇಕ್ ಆವು ಒಂಜಿ ಸರಿಜ್ಜಿ ಆ ಮನುಷ್ಯಂಡತೆ ದಾದಾನ ಒಂಜಿ ಮಿಸ್ಟೇಕ್ ಆತನ್ ಸರಿಜ್ಜವು ಆಂಡಲ ಇಂಚಿನ ಅಂದಿಗೆ ಒಂದೊಂದು ಪೋಡ್ ಕಂಡನಿಯೇ ಸರಿ ಇಜ್ಜಿ ಎಂದು ಬಂದ್ಬಿಡತ್ತೆ ನಮ್ಮ ಏತ್ತು ಸರಿ ಇಲ್ಲ ಅಂದ್ ಯೋಚನೆ ಮಾಡ್ತದೆ ಒಕ್ಕ ಆ ಲೈನ್ಗೆ ಬರೋದು ಒಂಚೂರು ಒಂಜಿ 5 ನಿಮಿಷ ಪತ್ತೆ ಇದು ಯೋಚನೆ ಮಾಡ್ಕೊಳ್ಳಿ ಮೈಂಡ್ ಫ್ರೆಶ್ ಬಾಡಿ ಅಪ್ಪಲ್ಲ ಓಕೆ ಕುಲ್ಲೆ ನಮಸ್ತೆ ಗುಡ್ ಮಾರ್ನಿಂಗ್ ಕುಲ್ಲೆ ಇರ್ನ ಉದರ್ ಬಂದ್ಲೆ ಫಸ್ಟ್ ರಾಜ್ಕುಮಾರ್ RAJ ರಾಜ್ಕುಮಾರ್ ಇರು ಬಿರಾದರ್ ಲೆಕ್ಕೊಲ್ಲಾರಿ ರಾಜ್ಕುಮಾರ್ ಬಿರಾದರ್ನ ಏಜ್ ಆಗ್ಬೇಕು ಲೆಕ್ಕ ಆತನು ಪಲ್ಲೆ ಪ್ರಾಬ್ಲಮ್ ದಾದೆ ಅವೇ ಈ ಎಲ್ಲ ಕೇಂದ್ರ ಜರತ ಏರ್ ಕೇಂದ್ರಲಂದು ಲಾಯರ್ ಆಫೀಸ್ ಏರ್ ಕೇಂದ್ರ ಮುಖ್ಯ ಆತೆ ಇರ್ನ ಪ್ರಾಬ್ಲಮ್ ಇಂಚಿನ ಮುಖ್ಯ ಆತೆ ಬುಡಿದಿ ಸರಿ ಏರ್ನ ಇರ್ನಾನೆ ಇರ್ನ ಬಡಿದಿ ಸರಿ ಇಜ್ಜಿಂದು ಈರ್ ಪನ್ಪುನಿ ಮಂಡ ಎಂಕ್ ಟೈಮೇ ಕೊರಪುಜಿ ಏರಿಗೆ ಎಂಕ್ ಟೈಮ್ ಕೊರಪುಜಿ ಪತ್ತ ಮೊಬೈಲ್ ಡೊಪ್ಪುನು ಮೊಬೈಲ್ ರಾತ್ರಿ ಜೆತ್ತುಂಡಲ 10 ಗಂಟೆ ಜಪ್ಪುನು 2 ಗಂಟೆ ಮುಟ್ಟ ಮೊಬೈಲ್ ಅವಳ ಜೋರು ಶಬ್ದದಿದ್ದು ಯಾನು ಏತ್ ಇಯರ್ಫೋನ್ ಕಂತ ಕೊರಿ ಅವಲಕ್ಕೇನು ಅವು ಜೋರು ತೆಲ್ಪುನು ಕಲ್ಕುನು ನಲ್ಪುನು ఒక ಪೂರ ಪಿಕ್ಚರ್ದ ಕಲ್ನ ಅವು ಕೆಲವರ ಹಾಬಿ ಉಪ್ಪುನು ಹಾಬಿ 2 ಗಂಟೆ ಮುಟ್ಟನ ಸರ್ 2 ಗಂಟೆಗೆ ಎಂದು ಬಂದು ಬರೋವರ ಒಂಜಿ ದಿನ ಅಕ್ಲು ಖುಷಿ ಟುಪ್ಪೇರಿ ಐಕೆ ನಮ್ಮ ಯಾಪಲ ಮೊಡೆದಿಗೆ ನಮ್ಮ ಟೈಮ್ ಕೊರೋಡೆ ಟೈಮ್ ಕೊರ್ಜಿಂದ ಅಂಡ ಸಾಧ್ಯನೇ ಅದು ಯಾನು ಕೊರಪೆ ಬುಡಿದಿ ಹೆಂಗ್ ಕೊರ್ಬುಜಿ ಈರು ಬೇಗ చెప్పు ಪಡ್ತೋ ಜೋಡು ಅದೇ ಇರೇಗಂದು ವರ್ಮ 10 ಗಂಟೆ ತೊಲೆ ಪೂರ ಆತ ಚೆತ್ತದಾವ ಅವು ಉಪ್ಪೆರೆ ಬಳ್ಳಿ ಒಂದೊಂದು ದಿನ ನಮ್ಮಲ್ಲ ವೆಯ್ಟ್ ಮಾಡ್ಬೋದು ನಿಕ್ಲೆ ಆಪ ಮನಸ್ಸು ಕಟ್ಟಾಂತುಲೆ ಅವು ಡೈವರ್ಸೆ ಐಕ್ ಕೋರ್ಟ್ ಬೇತೇನೆ ಒಂಜಿ ತೀರ್ಪು ಕೊರ್ಪುನಿ ಅಂಚ ಪಂಡದು ನಮ್ಮ ಮೈಂಡ್ ಕರೆಕ್ಟ್ ಬೋರ್ಡು ಐಕ್ ಇರು ಯೋಚನೆ ಮಾಡ್ಪಲಿ ಯಾನು ಏರೆಗ್ಲ ಆತೆ 5 ಮಿನಿಟ್ಸ್ ಟೈಮ್ ಕೊರ್ಪೆ ಟೈಮ್ ಕೊರಿ ಬೊಕ್ಕ ಇರೆಗ್ ಓಕೆ ಎಂಕ್ ಬೊಡ್ಚೆ ಆಲು ಎನ್ನ ಲೈಫ್ ಬೊಡ್ಚೆ ಆಲು ಪಿದೇ ಪೋಡು ಅಂಚಿನ ಇತ್ತಂಡ ಬೊಕ್ಕ ಎಂಕ್ ಲಾಸ್ಟ್ ಪನ್ಲೆ ಓಕೆ 5 ಮಿನಿಟ್ಸ್ ತಿದ್ದುಲ್ಲೆ ಒಂಜಿ ಮೇರುಬ್ಲೇರು ನಮಸ್ತೆ ನಮಸ್ತೆ ದಾದಿ ಓಕೆ 5 ಮಿನಿಟ್ಸ್ ಕುಳ್ಳೆ ಇತ್ತೆ ದಾದಾಂಡು ಮೈಂಡ್ ಫ್ರೆಶ್ ಆಂಡ ಯೋಚನೆ ಮಲ್ತೆ ಆಂಡ ಇಂಕ್ ಆಪುಜಿ ಇಂಕ್ ಡೈವರ್ಸ್ ಬೋಡೆ ಡೈವರ್ಸ್ ಪನ್ಪುನ ಶಬ್ದ ಈಸಿ ಅವು ಏರೆಗ್ಲ ಪನೋಲಿ ಆಂಡ ಇಂಚಿನ ಅಂದಕೆಂಡ ಈರು ಪಣ್ಣನೆ ಇಂಕ ಬರೋದುಂಡತ ಡೈವರ್ಸ್ ಆಯಿ ಬೊಕ್ಕದ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪು ಯಾಕೆಂದ ಏಜ್ ಆನಗ ನಮ್ಮನು ನಮ್ಮ ಇಲ್ಲದಕ್ಲು ಒಂಜಿ ಒತ್ತೊಂದು ಮದ್ಮೆ ಮಲ್ತದ್ದು ಪೋಯಿರ್ದು ಯಾಕೆಂದ ಕಂಡನೆಗೆ ಬಡದಿ ಆಧಾರ ಆದ ಪೋಲು ಬಡದಿಗೆ ಕಂಡನೆ ಆಧಾರ ಆದ ಒಂದು ರಟ್ಟು ನಡುಟೆ ಕಟ್ಟಾದ ಪೋಂಡ ಆ ಜೋಕ್ಲ ಲೈಫ್ ಹಾಳಾಪು ನಿಮಿಷಕ್ಕೆ 5,000 ತೊಂಡು ಮಾರಿದ ಒಂದು ಏಸಿಲ್ಲ ಬಾಡ್ದ ಜಿಂಜಿ ಇಂಚಿನ ಲಾಯರ್ ಕತಿ ಕಟ್ಟದ ಭಾರಿ ಮಲ್ಲ ಲಾಯರ್ ಗಿಂಜಿ ಬರು ಇರ್ನ ಮನಸ್ಸು ಗಟ್ಟಿ ಆದ್ಬೋತು ಎಂಕ್ ಆವಂತ್ ಇದು ಜೋಕ್ಲಿಗೆ ಏತು ವರ್ಷ ಅಂಡು ಜೋಕ್ಲಿಗೆ ಒಂಜೆಕ್ 13 ಬೊಕ್ಕೊಂಜೆಕ್ 10 ವರ್ಷ ಓಲೆ ಜೋಕ್ಲು ಮೈನರ್ ಜೋಕ್ಲೇನು ಪತ್ತೊಂದಿರಿ ಯೋಚನೆ ಮಾಡ್ಬೇಕು ಪಂತಾನೆ ಇರು ಯೋಚನೆ ಮಾಡ್ಬೇ ಪತ್ತಾನೆ 1 ನಿಮಿಷ 1 ಮಿನಿಟ್ ಪಂಡತ್ತೆ ಹೇಗೆ ಪಾತ್ಯರ್ನ ವಿಷಯ ಪಾತ್ಯರ್ನ ಎತ್ಲ ಪಾತ್ಯರೋಲಿ ಎಂಕ್ಲೆ ಪಾತ್ಯರೋಲಿ ಅಂಡ ಪಾತ್ಯರ್ನ ಹಿಡ್ದು ಬಕ್ಕ ಎಂಕ್ ಇರ್ಲೆಕ್ಕ ಒಂಜಿ ಎತ್ತತೆ ಕೇಸು ಪುನಿ ಏತೋ ಕೇಸ್ಲುಂಡು ಮಾತಿನ ಹ್ಯಾಂಡ್ ಓವರ್ ಮಾಡ್ಬೋದು ಅಂಜದು ಓಕೆ ಕುಲ್ಲೆ ದಾಯ ಕಲಿಗೆಲ್ಲ ಕೊರ್ಯಾನೆ ಬರ್ಪುನಿ ಆನೆ ಪೋಪುನಿ ಬೇತೆ ಜನ ಮುಲ್ಪ ಬರ್ಪುಜಿ ಕರೆಕ್ಟ್ ಇತ್ತೆ ಯೋಚನೆ ದಾದ ಮಲ್ತಾರೆ ಡೈವರ್ಸ್ ಅಂದೆ ತುಲೆ ಯಾನು ಒಂಜಿ ಈರ್ಡಕ್ಕೇನು ಈರ್ನ ದಿನಚರಿ ಎಂಚ ಎನ್ನ ದಿನಚರಿ ಫ್ರೆಶ್ ಕರೆಕ್ಟ್ 4 ಗಂಟೆಲಿ ಹಾಕುವ 4 ಗಂಟೆಲಿ ಹತ್ತದು ಮತ್ತು ಮೂಕು ಮೌನೆ ಮಾವು ಉಂದು ಬುರದೆಕ್ಕುಳ ಮತ್ತು ಫ್ರೆಶ್ ಹಣತೆ ಐಡ್ದು ಬಕ್ಕ 2 ಗಂಟೆ ಜಾಗಿಂಗ್ ಪೋದು 1 ಗಂಟೆ ಯೋಗ ಮಾಡ್ಕುವೆ ಐಡ್ದು ಬಕ್ಕ ದಾಲ ಟಿಫಿನ್ ಎಂಚಿನ ಹಣ ಮಲ್ತದೆ ಐಡ್ದು ಬಕ್ಕ ಸೀದಾ ಆಫೀಸ್ ಬರ್ಪೆ ಮಾತೇರ್ ಲೆಕ್ಕ ಲಾಯರ್ ನಕ್ಲು 11:30 ಮುಟ್ಟ ಆಪುನು ಆಫೀಸ್ ಬಂದಾಗ ಯಾನು ಅಂಚತ್ತು ಯಾನು 9:30ಗೆ ಆಫೀಸ್ ಇರಲಿ ಆಫೀಸ್ ಬತ್ತೆ ಮತ್ತು ಒಂದು ಮುಗ್ಲೆ ನಿಂತದ್ದು ಅಂತೆ ಐದು ಬೊಕ್ಕ ಸೀದಾ ಕೋರ್ಟಿಗೆ ಹೋಗಿ ಕೋರ್ಟ್ ಹಿಡ್ದು ಬರ್ಪುಣೆ ಅನ್ನ 4 ಗಂಟೆ ಇರ್ದು ಬೊಕ್ಕ
4 ಗಂಟೆ ಬರ್ತದೆ ಒಣಸಿಗಿನ ದಾಲ್ ಮಲ್ಪು ಯಾನು ಖಾಲಿ ಓನ್ಲಿ ಮಿಲ್ಕ್ ಮಾತ್ರ ಬರ್ಪ್ಯಾನ್ ಪೇರ್ ಪರ್ದಾಯಿ ಬೊಕ್ಕ ಒಂದು ಫ್ರೂಟ್ಸ್ ಇಂಗ್ರಾಂಡ್ ತಿಂದು ಪಿರವರ ಸ್ಟಡಿ ಮಲ್ಪಂದು ಓಲ ನಮಕ್ ಮಾತಾಡ್ರೆ ಅಪ್ಪ ಜೊತೆ ಅವು ಆದಾಯ ಬೊಕ್ಕ ಸಾಧಾರಣ 7:30 ಮುಟ್ಟ ವಾಕಿಂಗ್ ಪೊಪ್ಪಾಯನ್ ಯಾನ್ ಎನ್ನೊಟ್ಟಿಗೆ ಬೊಕ್ಕರಿ ಡಯನ್ ಪಂಡುತ್ತುಲ್ಲಿ ಆಯ ಡಯನ್ ಕೊಂಚ ವಾಕಿಂಗ್ ಮರಲು ಆಯಗೆ ಪಡ್ದೆ ಏನು ಪೋಪಣತ್ತಂದು ಹೆಂಗೆ ಪಡ್ದೆ ಆಯನ ಒಟ್ಟಿಗೆ ಪೋಪಣ ಆಯಗೆ ಪಡ್ದೆ ಏನು ವಾಕಿಂಗ್ ಮಲ್ತು ದಾನ ಪಕ್ಕ ಟಯರ್ಡ್ ಆದ ಇಲ್ಲಡೆ ಬರ್ತದೆ ಖಾಲಿ ಜ್ಯೂಸ್ ಯಾನ್ ರೈಸ್ದ ಭಾರಿ ಐಟಮ್ ಕಮ್ಮಿ ರೈಸ್ ಕಮ್ಮಿ ಇಡೇ ತಿಕ್ಕನಾಗ ಯಾನು ಒಂಜೊಂಜು ಚಪಾತಿ ತಿನ್ನೊಂದೇ ಪೋಯ್ ಅವು ಆ ಬ್ರೇಕ್ ದಾಲೆಜ್ ತಿನ್ನೊಂದೇ ಅಂಚಾದ ಫುಲ್ 11 ದವಲೈ ಯಾನ್ ಜೆತ್ತದ 4 ಗಂಟೆ ಲಕ್ಕದು 11 ಮುಟ್ಟ ಅಂಚಾಪುಂಡು ಬುಡಿ ನೀರಿನೊಟ್ಟಿಗೆ ಉಳ್ಳರ ಇತ್ತಲ್ಲ ಉಳ್ಳೇರು ಅತ್ ಈರ್ ಬಂಡರ ಟೈಮ್ ಕೊರೋಡು ಈ ಟೈಮ್ ಕೊರ್ಪುನ ಎಂಕ್ಲ ಟೈಮ್ ಕರಿದಾತನು ಹಲೋ ಶಕ್ತಿ ಈ ಕೋಟು ಬರ್ಬ ಜನ ಕೋಟು ಅಂದು ಇನ್ನು ಆ ಮುಂಜೋನ ಕೇಸ್ ಇನಿ ಅತ್ತಯ್ಯ ಅಂದು ನಿನ್ನ ನೆತ್ತ ಅಮೌಂಟ್ ಬೈದನತಾ ಓಕೆ ಅಮೌಂಟ್ ಬತ್ತಂಡ ಐನು ಎನ್ನ ಡೈರೆಕ್ಟ್ ನೆಕ್ ಪಾಡೊಚ್ಚಿ ಓಕೆ ಎನ್ನ ಡೈರೆಕ್ಟ್ ಅಕೌಂಟ್ ಪಾಡ್ನ ಪೊಡ್ಚಿ ಅವು ಅಲ್ಲ ಶೀಲನ ಅಕೌಂಟ್ ಪಾಡ್ದು ಬಿಡು ಎನ್ನ ಅಕೌಂಟ್ ನಂಬರ್ ಕಟ್ಬಿಡ್ದು ಕೊಟ್ಟು ಓಕೆ ಇಷ್ಟು ದಾನ ಪಕ್ಕ ಎಲ್ಲಂಜಿ GST ಅವು ಇನ್ಕಮ್ ಟ್ಯಾಕ್ಸ್ ಈಗಲ್ದಾಟ ಪೂರ ಭಾರಿ ಭಂಗ ಓಕೆ ಥ್ಯಾಂಕ್ ಯು ಒಂದು ತುಲೆ ಮೇರೆ ವಿರಹ ಮಧ್ಯಸ್ಥರೆ ಒಂದು ಕಲಹ ಮಧ್ಯಸ್ಥರೆ ಈ ಮೊಬೈಲ್ ಇತ್ತೆ ಪಾತಿರ ಇರತ್ತ ಅವಲ ಚಾರ್ಜ್ ಎಂಕಿ ಬರುಂಡ ಅವು ಈರು ಪಾತಿರ ಒಂದಿತ್ತಾರೆ ಈರು ಫಿನಿಶ್ ಮಲ್ತೆ ಆ ಕಡೆ ಹೋಗ್ತಾರನ ಒಂದು ಎಂಕ್ಲೆಗೆ ಬರಲು ಇತ್ತೆ ಈರೆ 4 ಗೋಲ್ ಬರ್ತದೆ ಈರು ಆಯ್ತಾ ಟೆನ್ಷನ್ ಮಲ್ಪೋಚಿ ಈರು ವೆರಿಫೈ ಮಲ್ಪಲೆ ಯಾಕಂದ್ರೆ ಇರ್ನ ಬಡದಿ ಒಟ್ಟಿಗೆ ನನ್ನ ಉಪ್ಪೋಲ್ಯ ಆಪುಜಿ ಎಂಕ ಆಪುಜಿ ಮೇರೆ ಯಾನ್ 15 ವರ್ಷ ಅಟ್ಟೆ ಆತನ 15 ವರ್ಷಕ್ಕೂ ಸೀಟ್ ಇತ್ತಾರೆ ಇತ್ತೆ ಆಪುಜಿ ಬಂದ್ಬರುತ್ತೆ ಕಂಡನಿ ಬಡಿದಿನ ಮನಸ್ಸು ಒಂದೇ ಲೆಕ್ಕ ಇತ್ತಂಡ ಡೈವರ್ಸ್ ಬಂದ್ಪುಣ ಆ ಶಬ್ದನೇ ಯಾನು ಪಂಡ ಕಲಹ ಮಧ್ಯಸ್ಥ ಪಂಡ ಇಡೀ ಒಂಜಿ ರಾಜ್ಯದ ಒಂಜಿ ಕಲಹ ಮಾತೆರಡಲು ಉಪ್ಪುಂಡು ಕಂಡನಿ ಬಡಿದಿರ ಕಲಹ ಇರ್ನ ಪುದರ್ ಕಲಹ ಮಧ್ಯಸ್ಥ ಪಂಡಿರಲ್ಲ ಅವು ಎನ್ನ ಪುದರ್ ಪಂಪುನಿ ಮಧ್ಯಸ್ಥೆಯಿಂದ ಬಂಡ ಇತ್ತದ ರೀತಿಡು ಬೇತೆ ದುಂಬೆಂಕಲು ಮಧ್ಯಸ್ಥೆಯಿಂದ ಎಂಕ್ಲ ಇಲ್ಲ ಪುದರ್ ದೀತಿನಿ ಎಂಕ ಅಂಚದ ಯಾನ್ ಎನ್ನ ನೇಮ್ ಅವೇ ಮಲ್ಪಬಾರ್ದು ಬಿರುದತ್ತು ಇರ್ನ ಪುದರ್ ಎನ್ನ ಪುದರೆ ಕಲಹ ಮಧ್ಯಸ್ಥೆ ದಯಗೆಂದಿಗೆಂಡ ರಡ್ಡು ಜನತ ಮಧ್ಯೆ ಎಂಕ್ಲೆ ಉಪ್ಪುಂಡು ಕಲಹ ಮಲ್ಪುನ ಕ್ಲಿಯರ್ ಮಲ್ತು ಕೊರ್ರೆ ರೂಟ್ ಒಟ್ಟುಗಿತ್ತ ಏತ್ ಮಿನಿಟ್ ಅಣ್ಣಮ್ಮ ಏರೆ ಚಾರ್ಜ್ 7 ಮಿನಿಟ್ಸ್ ಪಾಸ್ ಆದಾಂಡು 7 ಮಿನಿಟ್ಸ್ ದಯಪಂಡ ಅವು ಒಂಜೆ ಥ್ರೂ ಔಟ್ ಇರ್ ಪಂತ ಅಲ್ಪ ತೂತರತೆ 1 ಮಿನಿಟ್ 5000 2000 ಉಂಡು ಬೋರ್ಡ್ 5000 ಅಂಚಾದ ಪುನಕ 35,000 ಆಯ್ನಾತ್ ಬೇಗ ಮಲ್ಪೋಡು ಕ್ಲಿಯರ್ ಆವು ಯಾನ್ ಐಕ್ ಪನ್ಪು ನಿಂತಿನ ಅಂದಕ್ಕೆ ಕೋಟು ಪೋಪು ನಿಂದ ಇರೋ ಪಿರ ಖರ್ಚು ಉಂಟು ಐಕ್ ಬಿಡೋದು ಮುಲ್ಪನಿ ಕ್ಲಿಯರ್ ಆಂಡ್ ಬೆಸ್ಟ್ ಅತಿ ಅದು ಎಂಕ್ ಡೈವರ್ಸ್ ಬೋರ್ಡ್ ಡೈವರ್ಸ್ ಕೊರ್ಪಾಗ ಈರ ಆಲೋಚನೆ ಮಾಡ್ಪ್ಲೆ ಯಾನ್ ಬೊಕ್ಕ ಪಂಡಿಜಿ ಇಂದ ಬರ್ಚಿ ಎಲ್ಲ ಲಾಯರ್ ಪಂಡಿಜೇರು ಅವು ಪಂಡ ಬಾರಿ ಅಂತ ಈರ್ ಪಂಡ ಇಡೆ ಗೀಸಿ ಪ್ಲೀಸ್ ಈರ್ ಮನ್ಪುಲ್ಪ ನೇ ಇರ್ಲೆ ಕಾಣಿ ಅಲ್ಪಲ ಒಂಜನ ಉಂಡು ಕೇಸ್ ಅಲ್ಪಂಜಿನ ಅಂದ್ ಕೇಂಡ ವಿಷಯದ ಅದ ಅಂದ್ ಪಂಡ ಅರೆಗಾರನ ವೈಫ್ ಬೊಡ್ಚಿಗೆ ಇರೆಗಿರ್ನ ಹಸ್ಬೆಂಡ್ ಬೊಡ್ಚಿ ತೂಲೆ ಐದು ಬೊಕ್ಕ ಲಾಸ್ಟ್ಗೆ ದಾದ ಆಪುಂಡು ಇರೆಗೆ ಕಂಡನಿಜ್ಜಿ ಅರೆಗೆ ಬೊಡೆದಿಜ್ಜಿ ಇಲ್ಲ ಮೂಲೆ ಬತ್ತನ ಮಾರಿದ ಇದು ಇಲ್ಲಡಿ ಕುಲ್ರೆ ಆಪುಜಿ ಅಲ್ಪ ಎತ್ ಎನ್ನ ಯಾನ್ ಈ ದೈಗಡೆ ಬೈದಿನಿ ಈ ದೈ ಬೈದಿನಿ ಯಾನ್ ಬುಡ್ತೀನಿ ಒಂದು ಲಾಯರ್ ಆಫೀಸ್ ಒಂದು ಕೋರ್ಟ್ ಹತ್ತು ನಿಕ್ಲೆ ಖುಷಿ ಬತ್ತಲಕ್ಕೆ ಬಾತಾರೆ ಬೊಬ್ಬೆ ಪಾಡ್ದೆ ಒಂದು ಲಾಯರ್ ಆಫೀಸ್ ಮೈಂಡ್ ಕೊಂದು ತೆತ್ತು ಬಾತಿರ್ಲಿ ಇರ್ನ ಬೇರೆ ಕಂಡನೆ ಯಾನಿತ್ತು ಈತ ಕಂಪ್ಲೇಂಟ್ ಬೊಕ ಇಂಕ್ ಡೈವರ್ಸ್ ಬೋರ್ಡ್ ಕಣ್ಣನೆ ಈತ ನೆಟ್ಟ ನನ್ನ ಮೆರ್ನ ಎನ್ನ ಕೇಸ್ಗೆ ತೊನ್ಲೆ ರಡ್ಡು ಜನತ ಕೇಸ್ಗೆ ತೊಂಡ್ರ ಆಪುಜಿರಿ ಎನ್ನನ್ ಕಾಲಮ್ ಅಂತಂದಿ ಯಾನ್ ಬತ್ತೀನಿ ಯಾನ್ ಮಧ್ಯಸ್ಥನ ಕೈತಲ್ಲಿ ಯಾನ್ ಬತ್ತೀನಿ ಕಲಹ ಶುರು ಬೈತೆ ಏನ್ ಬತ್ತ ಸೈಲೆಂಟ್ ಒಂದು ಕೋರ್ಟ್ ಹತ್ತೆ ಅಲ್ಪ ಒಂದು ಬಾತಿರ್ಲಕ್ಕೆ ಬಾತಿರ್ರೆ ಒಂದು ಲಾಯರ್ ಆಫೀಸ್ ಗೊತ್ತಾಡತ್ತೆ ಮುಲ್ಪ ಒಟ್ರಾಜ್ ಪಾತ್ರ వచ్చి ಕುಲ್ಲೆ ಬಂಡತ್ತೆ ಕುಲ್ಲೆ ಫಸ್ಟ್ ಯಾನ್ ಹೇ ಅನ್ಸಿಬೋದೆ ಇನ್ನ ಆರ್ಡರ್ ಬರ ಇಲ್ಲ ನಾನು ಮುಲ್ಪ ನಡ ಬುಜ್ಜಿ ಗೊತ್ತಾಡತ್ತೆ ಜಾಗ್ರತೆ ಒಂಜೋಲ್ ಬಜೆ ಅರ್ಗಂಟ್ ಗೊತ್ತುಂಡತೆ ನಮ್ಮನೆ ಒಂತ ತಗ್ಗು ಬಗ್ಗು ಪೋಡು ಇರ್ನಲ್ಲ ಒಂಚೂರು ಎನ್ನ 7 ನಿಮಿಷ ಇರ್ನ 7 ನಿಮಿಷ ಮಣ್ಣು ಬಾಡ್ಲಿ ಈ ರಾಮೇಕ್ ಬೋಲೆ ನಮಸ್ತೆ ಎಂಚಿನ ಕೇಸ್ ಬಂಡರು ಎಂಜಿನ ಒಂಚಿ ಕೇಸ್ ಇತ್ತಂಡು ಒಂಜಿ ಜನ ಸಾಲ ದೆತ್ತುಂಡು ಎಡ್ಡ್ಯಾಂಡ್ ಸಾಲ ಆಯ್ತು ಎಡ್ಡ್ಯಾಂಡ್ ನಮ್ಮ ಯಾಪಲ್ಲ ಬುಕ್ಕರಿ ಉಪಕಾರ 1 ಮಿನಿಟ್ ಬತ್ತೆ ಅಲ್ಲಿ
ಸಾಲದ ಮಸ್ತ್ ಸಮಯ ಉಂಟು ಅಂದ್ ಏತ್ ಅಮೌಂಟ್ 10 ಕೋಟಿ 10 ಕೋಟಿ ಅಂದ್ 10 ಕೋಟಿ ರಿಕವರಿ ಮಲ್ತಂಡ ಈರೆಗ್ 4 ಕೋಟಿ ಈರೆಗ್ 4 ಕೋಟಿ ಇಂಕ್ ಕರೆಕ್ಟ್ ಹೋ ಅಲೆಕ್ಸ್ ಚಾಪತವಲ್ಲ ಇರಿಗೆ ಶುಗರ್ ಹಾಕೊಂಡತ ಇರಿಗೆ ವಾ ಸೀಕಲ್ ನಾಲೆಜ್ ದೇವರ ದಾಸ್ ಕೆಲವರು ಹೆಚ್ಚಿನ ಸೀಕ್ ಜನರಕ್ಕೆ ಪೋಪು ಒಂಜಿ ವಕೀಲರ ಆಫೀಸ್ ಒಂಜಿ ಕಡಕ್ ಮಸಾಲಾ ಚಾಯ ಓಕೆ ಇರು 10 ಕೋಟಿ ರೂಪಾಯಿ ಒಂಜಿ ಗುರ್ತಾರ್ಥ ಜನರಕ್ಕೆ ಕೊಡ್ತೀನತೆ ಒಲ್ಪ ಜನ ಕಾಸು ಏರಿಯಾ ಕೊರು ನೀವು ಅಜಂತ ಪುದರ್ ಎಂಚಿನ ಡೀಟೇಲ್ ಪೂರ ಕಂಪ್ಲೀಟ್ ಮಾಡು ಅಲೆಕ್ಸ್ ಚಾವತ್ನ ಪೂರ ಡೀಟೇಲ್ಸ್ ಉಂಡು ಪೇಪರ್ ಸೈನ್ ಮಲ್ತನ ಸಿಗ್ನೇಚರ್ ಉಂಡು ఆయన హ్యాండ్ రైటింగ్ ಮಾತ್ರ ಕರೆಕ್ಟ್ ఆయన హ్యాంಡ್ రైటింగ్ ಕರೆಕ್ಟ್ ಉಂಡು ఈరైన దాల అంచె చిద్దిదిత్యారు ದಾಲೆಜ್ దాల మల్తిచారు ಆಧಾರ್ ಕಾರ್ಡ್ ಆರ್ನ ಐಡಿ ಪೂರ ಏನಡ ಉಂಡು ಅತೆ ಯಾ ಜನ ಮಾತ್ರ ಇತ್ತು ಉಂಡು ಸಪೋರ್ಟಿಂಗ್ ಇಂಕ ಚೆಕ್ಲ ಕೊಡ್ತಾರೆ ಕ್ಲಿಯರ್ ಅತೆ ಆಯ ಪತ್ತು ಉಲಾಯಿ ಇರ್ನ 10 ಕೋಟಿ ರೇಗೆ ತಿಕ್ಕೊಂಡು ಆಯ್ತು ನಮಕ್ 4 ಕೋಟಿ ಈರೆ ಇರ್ಲಕ್ಕಂದ್ರೆ ಕೇಸ್ ಬರೋಡು ಎಂಕ ಪೋಯರಾಣ ಕೊಂಚ 4 ಕೋಟಿ ಅಲ್ಲ ತಿಕ್ಕೊಂಡತ್ತ ಎಂಕ ಎನ್ನ ಏಜಿ ಟೈಮ್ ಆವೊಂದು ಬರ್ತೇನೆ ಪಂಡ ಎನ್ನ ಡ್ಯೂಟಿ ಮುಗಿಯೊಂದು ಬರ್ತೇನೆ ಏನು ನಮ್ಮ ವೃತ್ತಿಗೆ ಲಾಯರ್ ವೃತ್ತಿಗೆ ನುಕ್ಕೊರೊಂದುಲ್ಲೆ ಇತ್ತೆ ಅವು ಜನ ಒಲ್ಪೊಂಡು ಬಂಡರಿ ಇರು ఆయన ಮತ್ತೆ ಕೇಸ್ ಮಲ್ಪೊಂಡು ಬಲವಾದ ಮಲ್ಲ ಅಂದು ಪಾಡ್ದೆ ಮಲ್ಪೊಡು ಆಪು ಆಯ್ತು ಒಲ್ಪೊಳ್ಳಿ ಅಕ್ಲು ಮಾತ ಅಲ್ಪಂಡು ಉಳ್ಳರು ಓಲು ಲಂಡನ್ ಅಕ್ಲು ಲಂಡನ್ ಪುಣಿ ಅಂದ್ ಈಗ ಕಾಸು ಕೊಡ್ತೀನಿ ಓಲು ಲಂಡನ್ ಲಂಡನ್ನೇ ಕೊಡ್ತೀನಿ ಅಂದ್ ಅಲೆಕ್ಸ್ ಚಾ ಕ್ಯಾನ್ಸಲ್ ಕಮ್ ಹಿಯರ್ ಅವು ಚಾ ಕ್ಯಾನ್ಸಲ್ ಮನ್ಪುಲ್ಲ ಅವೇ ಈ ರೀತಿ ಅಲ್ಪ ಕಾಸು ಕೊಡ್ದು ಕೇಸನೇ ಇಡೆ ಕಣದಿನ Correct. ನಿಕ್ಲ ಲಂಡನ್ ಅಂತ ಲಾಯರ್ ನಕಲ್ ಜೈದೇರ ಅಕ್ಲ ಕೋರ್ಟ್ ಪೂರ ಕಪ್ಪು ಕೊಟ್ಟು ತೆಗೆದು ಬರ್ತಾನ ಅನ್ನೆ ಅಲೆಕ್ಸ್ ಗೇಟ್ ಸ್ವಲ್ಪ ಓಪನ್ ದಿಲ್ಲ ಒಂದು ನೀ ಡೆಡ್ ಬಾಡಿ ಇರು ಟೆನ್ಷನ್ ಮಲ್ಪೋಚಿ ಇರು ಓಲಾಂಡ ಡಾಕ್ಟ್ರಿ ತೋಚ್ಪಾಲೆ ಇರ್ನ 10 ಕೋಟಿದ ವಿಷಯನೇ ಪಡ್ಚಿ ಹೆಂಗ್ ಬೇತ ವರ್ಕೊಂಡು ಇರು ಪೋಲೆ ಇರಿಗೆ 4 ಕೋಟಿ ಕೊರ್ಪೆ 4 ಕೋಟಿ ಅತ್ತ ಇರೋರು ಪೋಲೆ ಬರ್ಬಾರ್ದು ಪೌಡ್ರೆ ಅಲೆಕ್ಸ್ ಅಲ್ಪ 5 ಮಿನಿಟ್ಸ್ 25,000 ತೆತೊಂದು ಕೇಸ್ ಡಿಕ್ಲೇರ್ ಓಕೆನಾ ಕುಲ್ಲೆ ನೇರ್ನ ಬ್ಯಾಗ್ ಏ ಪಕ್ಕಡೆ ಎನ್ನ ಕುಲ್ಲೆ ಅಟ್ಲೆ ಅಂಚಬಲೆ ಹಲೋ ಅದು ಹೆಂಗ್ ಕುಲ್ರೆ ಜಾಗ ಸರಿಯಾ ಕುಲ್ಲೆರೆ ಯಾವ ಯಾವ್ಜ ಅಂಚ ಒಟ್ಟು ಹೆಂಗ್ ಕುಲ್ರೆ ಮುಡ್ಚು ಸೈಲೆಂಟ್ ಒಂಜಿ ಮೋನೆಡ್ ಸ್ಮೈಲ್ ಬೋರ್ಡ್ ನಮ್ಮ ಕೇಸ್ ಕೊರ್ಪ ಅತ್ರ ಫೈಟ್ ಮಲ್ಪುಗ ಅಣ್ಣ ಮೋನೆಡ್ ಸ್ಮೈಲ್ ಇಚ್ಚಿಂದಾಂಡ ಹೌದಾಲ ಅಂದು ಇಚ್ಚಿ ಓಕೆ ಇತ್ತೆ ನಿಖಲ್ ಕಂಡನ ಬಿಡದಿಂದ ಹಿಂಗೆ ಇತ್ತೆ ಬತ್ತಿ ಬಕ್ಕ ಗೊತ್ತಾಯಿ ಇಜಿಂದಾಂಡ ಯಾನು ಬೇತೆನೆ ಕೇಸ್ ಮಲ್ತದ್ವೆ ಇನ್ನು ಭಾರಿ ಉಪತ್ರ ಆತು ಆಲ್ ದಯಗಿಡೆ ಬರ್ತೀನಿ ಯಾನ್ ಬತ್ತಿತ್ತೆ ಅತ್ತ ಮುಲ್ಪ ಏರಾಣನೆ ಲಾಯರ್ ನಡೆ ಏರ್ಲಾ ಬರೋಲಿ ಅವು ಅಡೆ ಬೋರ್ಡ್ ಇಡೆ ಬೋರ್ಡ್ ಒಂದು ಆಲೆಚ್ಚಿ ತುಲೆ ಡಿಸ್ಪ್ಯೂಟ್ ಮಿಡಲ್ ಮ್ಯಾನ್ ಮಿಡಲ್ ಮ್ಯಾನ್ ಸಾರಿ ಅವು ಇಂಗ್ಲಿಷ್ ಕಲಹ ಮಧ್ಯಸ್ಥ ಅವು ಇಂಗ್ಲಿಷ್ ಈರ ಲಾಯರ್ ಅಂದ್ ಪಲ್ಲೆ ದಾಯ ಇನ್ನು ಪಂಡದ ದಾಯ ನಾಚಿ ಕಟ್ಟುವರು ಇತ್ತೆ ಈರ್ನ ಪ್ರಾಬ್ಲಮ್ ಇತ್ತೆ ಕ್ಲಿಯರ್ ಪನ್ಲಿ ದಾಯ ಪಂಡ ನಿಕ್ಕಲೆ ರಡ್ಡ್ ಜಲ್ಲ ಎದುರು ಕುಳ್ದಾರು ಓಪನ್ ಪಾತಿಲ್ಲ ಓಪನ್ ಮೊನೆ ಕೊಡ್ದು ಪಾತಿಲ್ಲ ಒಂತ ಕಣ್ಣು ತೂಲೆ ಯಾನ್ ಎನ್ನ ಪೂರ ಸಮಸ್ಯೆ ಈರ್ಡ ಪಂಡೆ ಇಂತೆ ಯಾನ್ ಎನ್ನ ಜಾಗಡಿ ಈರ್ ಇತ್ತಂಡ ಕೂಡ ಹೋದು ಅರ್ಡ ಅಂಚ ತಾರ್ ಪನ್ಪಿಲೆ ಕೊಡು 15 ಇಯರ್ಸ್ ಮುಟ್ಟ ನಿಕ್ಕಲು ಓಕೆ ಎಡ್ಡೆಡಿತ್ತಾರೆ ಈರ್ಲ ಪಣ್ತಾರೆ ಈರ್ಲ ಎಡ್ಡೆಡಿತ್ತಾರೆ ಅಂತ ಪಣ್ತಾರೆ ಕಡೆ ಆಂಡ ಐದು ಬೊಕ್ಕ ಇಂಚ ಆವಡುಂದಾಂಡ ಇರ್ನ ಲೈಫ್ ಫುಡ್ ಏರಾಂಡಲ್ಲ ಕನೆಕ್ಷನ್ ದಲ್ಲ ಉಂಡ ಓಪನ್ ಪಾತೇರ್ನಿ ದಾಯ ಒಂದು ಅತ್ತೆ ಇರುತ್ತೆ ಇರ್ಲ ಒಂಜಿ ಆಫೀಸರ್ ಬೇಲೆ ಮಲ್ಪುನಾರು ಕೆಲವು ಟಚ್ ಆಪನ ಉಂಡು ದಾಯಕೆ ಕೆಲವು ಟೈಮ್ ಪಾತ್ಗೆ ಇರೇನು ಲವ್ ಮಲ್ಪೇರು ಇರೇನು ಮಿತ್ತದು ಇದು ಇಂಜಿನಾಣ ಮಲ್ಪೇರು ಯಾವ ಈರ್ಲ ಆಫೀಸಿಗೆ ಹೋಗ್ನಾರು ಈರ್ಲ ಆಫೀಸೇ ಉಳ್ಳಾರು ಇರೇಗಲ ಕೆಲವು ಸೆಕೆಂಡ್ ಹ್ಯಾಂಡ್ ಅತ್ತ ಅರ್ನ ಕೇಳಲೆಕ್ಕನೆ ಇರ್ನಲ ಕೇಳಿ ಅರೆ ಕೊಂಚ ಮನೆ ಪಾಡ್ನು ಇರೇ ಕೊಂಚ ಮನೆ ಪಾಡ್ನು ಇಂಕ ಅಭ್ಯಾಸ ಇಜ್ಜಿ ಅಂಚಾತ ಯಾನು ಓಪನ್ ಪಾತೀನಿ ಗೊತ್ತಾಣತಿ ಯಾನು ಇರೇ ಕೊಂಚ ಸ್ಟೈಲ್ ಅರೆ ಕೊಂಚ ಸ್ಟೈಲ್ ಹಿಂಗೆ ಗೊತ್ತಿಜ್ಜಿ ಅಂಚಾತ ಯಾನು ಕಲರ್ ಮಧ್ಯಸ್ಥೆ ಎಂದು ಬಂಡ ಲಾಯರ್ ಒಂಚ್ ಯಾನು ಇನ್ನು ಕೋರ್ಟು ಪೋಪೆಂದು ನನ್ನ ಮಾತಿರಲ್ಲ ಲಕ್ಕದ ಉಂಟು ದಾಯಿಗೆ ಯಾನು ಏತೋ ಕೇಸ್ ತೊಂದರೆ ಏತೋ ಕೇಸ್ ಕ್ಲಿಯರ್ ಮಾಡ್ತೀನಿ ಪಾಸ್ ಮಾಡ್ತೀನಿ ಅಂಚಾದ ಇರೇಗೆ ಏರ್ಲ ಉಳ್ಳೇರ ಹೆಂಗ್ ಕೇರ್ಲೆ ಜರಿ ಅರ್ನ ಬೋರ್ತನ ಮೊಬೈಲ್ ಚೆಕ್ ಮಾಡ್ಪುಲೆ ಇರುತ್ತೆ ಅರ್ನೆಟ್ ಉಂಡು ಇರೇ ಡೌಟ್ ಇರೇ ಮೊಬೈಲ್ ಉಂಡು ಮೊಬೈಲ್ ಏರ್ಲಿ ಪೂರ ಉಂಡತೆ ಪೊಣ್ಣುಲ್ಲ ನಂಬರ್ನ ಆಣುಲ್ಲ ಪುದರ್ ಪಾಡ್ದು ಆಫೀಸ್ 1 ಆಫೀಸ್ 2 ಅಂಚ ಪೂರ ಸೇವ್ ಮತ್ ಈರು ಬೋರ್ತನ ತೂಲೆ ನಾನು ಸುಳ್ಳು ಕನ್ಪಿನಾಡ ಇತ್ತೂಲೆ ಇರೇಗಿತ್ತ ಗೊತ್ತಾಪ ತೂಲೆ ಅತ್ತ ಉದಾಗಿಂದ ಕೇಂಡ ಅಕ್ಕಲು ಆಫೀಸ್ಡ್ ಪೊಣ್ಣನ ಪುದಾರ್ನ ಆಣಗದ್ ಮಲ್ದೇರ ಆತ ಆಣನ ಪುದಾರ್ನ ಪೊಣ್ಣಗದ್ ಮಲ್ದೇರ ನಂಗೆ ಗೊತ್ತಾಪಿ ದಾಗಿಂದ ಕೇಂಡ ಅವು ಇತ್ತೆ ತಾಂತ್ರಿಕ ಪಂಡ ಅವು ಐತ ಬಗ್ಗೆ ಯೋಚನೆ ಮಾಡ್ಕೊಂಡು ಬೊರ್ಚಾಂದಿನ ಅಂತೆ ಆಯ್ತ ಅಮ್ಮನಾತೊಂದು ಒಂದು ಖಾಲಿ ಪುದಾರತ್ತ
ಕೆಲವು ವಿಡಿಯೋ ಪಾಡ್ದಿಡಿ ರಾತ್ರಿ ಬಗ್ಗೆ ತೂಪನಕ್ಲು ಉಳ್ಳೇ ಅಂಚ ಮತ್ತೆ ನಮ್ಮ ಪೊಕ್ಕಡಿಚಿನ ಖಂಡನೆ ಮಿತ್ತ ಅಪವಾದ ಪಾಡ್ರೆ ಬಲ್ಲಿ ವಿಶ್ವಾಸ ಮುಖ್ಯ ಖಂಡನಿ ಬಡಿದಿನ ಬಂಡ ಒಂಜಿ ವಿಶ್ವಾಸದ ಒಂಜಿ ತಂತ್ಯವು ಅವು ಒಂಜಿ ಚೂರು ಕಟ್ಟಾಂಡಲ್ಲ ಪೋಂಡು ದೇವರ್ನಜ ಇರೇ ಕಂಟಲ್ದೆ ಬಂಟೆ ಎಲ್ಲ ಕಂಟಲ್ದೆ ಬರ್ಚು ಮೇರೆ ನಿಕ್ಕಲ್ಲ ಫ್ಯಾಮಿಲಿಗೆ ಅಂದೆ ನಡು ತಯ್ಯೋ ಇರೆಗೆ ಅರ್ನ ಮಿತ್ತಿ ಆ್ಯಪ್ ಹೊಡೆದು ಬಕ್ಕ ಡೌಟ್ ಆಯ್ರ ಸ್ಟಾರ್ಟ್ ಆಯ್ನ ಒಂಜಿ ಪಲ್ಲೆ ದೈತೆ ಕ್ಲಿಯರ್ ಪನ್ಪೆ ಮುರೇನೊಂಜಿ ದಿನಾರ್ ಮೀಯರೆ ಪೋದಿತ್ತೇರು ಯಾಲ್ನ ಪೋಯೆ ಮೀಪು ನಡಿಗೆ ಅತ್ತಿ ಬೆಡ್ರೂಮ್ಗಿ ಬೆಡ್ರೂಮ್ ದಯ ಪಂಡ ಅರ್ನ ಮೊಬೈಲ್ ರಿಂಗ್ ಒಂದಿತ್ತೇನು ಯಾನ್ ಏರ್ನ ಬಂದು ತೂಪೆ ಸಿಎಂ ಸಿದ್ದರಾಮಯ್ಯ ಬಂದು ಹೆಚ್ಚಿನ ಅಂಶ ರಾಜಕೀಯ ಸೇರ್ವೀರ ಕೇಳಲೆ ನಲ್ಲ ಉಂಡು ಬಂದ್ರೆ ಯಾನ್ ತಾಲ ಅರ್ಜೆಂಟ್ ಉಪ್ಪು ಬಂದು ರಿಸೀವ್ ಮಂತೆ ಕಾಲು ತೂನಗುಂಡತಿ ಪೊಣ್ಣನ ಸ್ಮೂತ್ ವಾಯ್ಸ್ ಹಲೋ ಹಲೋ ಬೇಬಿ ಪನೊಂದುಲ್ಲೇರು ಇಂದೆ ಯಾನೊಂಜಿಕೇನು ಸಿದ್ದರಾಮಯ್ಯನ ಸ್ವರ ಬರಬರತಿ ಇಂಚ ಉಂಡೆ ಸ್ಮೂತ್ ಅವು ಕಂಪ್ಲೀಟ್ ಬರ ಅವೇ ಕೇಳೆ ದೇ ಈರು ಫೋನು ದೆಪ್ಪು ನಾನಿ ಸಿದ್ದರಾಮಯ್ಯ ಸೀತಾದಿತ್ತನ ಅವು ಅರೇಗ್ ಅವು ಓದರೆ ಬರ್ಪುಜಿ ಆಕ್ಚುಲಿ ಅವು ಎಂಚಿನ ಪಂಡ ಸೀತಮ್ಮ ಅವನದು ಪುದರ್ ಸೇವ್ ಮಾಡ್ಕೊಂಡು ಮಿಸ್ಟೇಕ್ ಸೀತಮ್ಮ ಪನ್ನಡಿಗೆ ಮುಟ್ಟು ಅವು ಸೀತಮ್ಮ ಬಂಡ ಏರು ಗೊತ್ತುಂಟೆ ಅವು ಎಂಕಲ್ನ ಆಫೀಸ್ ಬಾಸ್ ಉಳ್ಳೇರತಿ ಬಾಸ್ನ ಅಮ್ಮಗೆ ಯಾನು ಬಂಡ ಭಾರಿ ಅಪ್ಪಗ ಒಂಜಿ ನಂಬರ್ ಫೀಡ್ ಮಾಡ್ತದ ಆರೆ ಕೊಡ್ತೀನಿ ಐಟ್ ಸೀತಮ್ಮ ಅಮ್ಮೆ ತೀರ್ಬೋತೀನಿ ಅಮ್ಮೇರು ಅರೆ ಒಂಚೂರು ಹಾರ್ಟ್ದ ಪ್ರಾಬ್ಲಮ್ ಉಂಟು ಅಂಚ ಇರೇನು ಅವು ಹೊರಬು ಏರ್ನಾಲ್ಕನೆ ಬಂಡ ಕುಜಲ್ ಪುರ ಬೊಲ್ದಾತಂದು ಸೊ ಅರೆಗೆ ಯಾನು ಬಂಡ ಭಾರಿ ಐಕೆ ಯಾನ್ ಅಡೆ ಪೋಡುಂದ ಅಂಚತ್ತು ಅವು ಆರು ತತ್ತದ ಅವು ಸೀತಮ್ಮಯ್ಯ ಮನೆ ಸಿದ್ದರಾಮಯ್ಯ ಮನದ ಮೇರೆ ಓದುದಿನಿ ಅವು ಓದರೆ ಬರ್ಪುಜಿ ನೆಕ್ ಡಿಗ್ರಿ ಆತನ ಮನದ ಏನಂಡ ಸುಳ್ಳು ಬಂದು ಮದ್ವೆ ಪೂರಕೇನೊಚ್ಚಿ ಅರ್ನ ಮಾತು ಇಂಚಿನೆ ರಡೆಗೆ ಬರ್ಪಿನ್ ಪೆಟ್ಟಿಗೆ ಬರ್ಪಿನ್ ಲೈಫ್ ಒಂಜಾವಡು ಪೋಣುಂದಾಂಡ ಯಾಪಲ್ ನಮ್ಮ ದುಮ್ಮದಕ್ಕಲು ಒಂಜಿ ಪಾತ್ರಕ್ಕೆಂದ ಒಂಜಿ ಕಂಡನಿ ಬಡಿದಿಂದ ಬಂಡ ಒಂಜಿ ಗಾಡಿದ ರಡ್ಡು ಚಕ್ರ ಇತ್ತು ಲೆಕ್ಕ ಅವು ಚಕ್ರ ಒಂಜಿ ಚೂರು ವೀಕಾಣ್ಲ ಪ್ರಾಬ್ಲಮ್ ಅವು ಐಕ್ ಬಡ್ದು ಯಾನ್ ಪನ್ಪ್ಯಾನು ನಿಖಲ್ ನೇನು ಮಾತ ಬುಡ್ಲಿ ಕಂಡನಿ ಬಡ್ದು ಆದ ನಿಖಲ್ ದುಂಬು 15 ವರ್ಷ ದುಂಬು ಎಂಚ ಇತ್ತರ ಅಂಚನೆ ಉಪ್ಪುಲಿ ನಿಕ್ಲೆ ಎಂಡ್ ಮುಟ್ಟಲ್ಲ ನಿಖಲ ಜೋಕುಲ್ ನಿಖಲ ಲೈಫ್ ಅಂತುವ ನಿಕ್ಲೆ ಏಜ್ ಆಳ್ಲ ನಿಕ್ಲೇನ್ ಜೋಕುಲ್ ನಿಕ್ಲೇನ್ ಬಿಡ್ದು ಬೋಪುಜ ನೆನಪದಿಲ್ಲ ಇತ್ತು ದಾದಾಂದಿಗೆ ಎಂಡ ಒಂದು ನಮ್ಮ ಜೋಕ್ಲಿಗೆ ನಮ್ಮ ಅಡ್ವೈಸ್ ಮಂತಿಲಕ್ಕ ನೆನಪದಿಲ್ಲ ನಮ್ಮ ಜೋಕ್ಲಿಗೆ ನಮ್ಮ ಒಂದು ಪಂಡು ಕೊರ್ಲೆಕ್ಕ ಆಪುಡು ಒಂದು ಪಂಡು ಕೊರ್ಪುನ ವಿದ್ಯಾರ್ಥವು ನೆಂಚಿನ ಎಂಡ ಕಂಡನಿ ಬೊಡೆದಿ ಪಂಡ ಆತ್ ಅನ್ಯೋನ್ಯತೆಡುಪ್ಪು ಕಂಡನಿ ಬಡ್ದು ಅನ್ಯೋನ್ಯತೆಡಿತ್ತಂದಾಂಡ ಅಕ್ಲ ಜೋಕುಲು ಅಕ್ಲನ್ ಪ್ರೀತಿ ಇರ್ತೂಪ ಇತ್ತೆ ದಾದಾತನಂದಿಗೆ ಎಂಡ ಕಂಡನಿ ಬಡ್ದು ನಿಖಲ್ ಸರಿ ಇದ್ದಾರಂದಾಂಡ ಆ ಜೋಕುಲ್ನ ಪುಟ್ಲ ಸರಿ ಪೂಜ ಬೊಕ್ಕ ನಿಕ್ಲೇನು ಏಜ್ ಅನಗ ನಿಕ್ಲೇನು ಕೊಡೋದು ಆಶ್ರಮಡ ಅಡೆಗ ಇಡೆಗ ಓಲ್ ಒಪ್ಪಡ ಅಕ್ಲಿ ಆಪಲ ಸರಿ ಇದ್ದೇರಿಂದ ಆಪುನು ಅರ್ಥ ಆಂಡ ಓ ಲೇಡಿ ಅರ್ಥ ಆಂಡ ಓ ಜೆಂಟ್ಸ್ ಅರ್ಥ ಆಂಡ ಅಂಡ ಇತ್ತೆ ನಮ್ಮ ಒಂದ ಒಂದು ಪೀಸ್ ಕಟ್ರ ಇಜ್ಜತ ಹೋಯ್ತಾ ಮಿನಿಟ್ ನೆತ್ತ ಆಂಡತ್ತೆ 30 ಮಿನಿಟ್ಸ್ ಆ ಒಂದು ಬತ್ತಂದು 30 ಮಿನಿಟ್ಸ್ ಅಂದಾಂಡ ಏತಾಂಡು ಲೆಕ್ಕ ಪಾಡ್ಲೆಗೆ ರಡ್ಡು ಜಂತ ಆಂಡ್ 30,000 ಎನ್ನ ಮೂಜೆ ಮಿನಿಟ್ ಐನತಿ ಏರು ಯಾನ ಅವೇ ಮೂಜಿ ಫ್ಲಾಟ್ ಕೊರ್ಪಾರಪ್ಪಗ ಯಾನ್ ಪಣ್ಣೆಕ್ ಎಗೇನ್ ಪಾತ್ರ ಪೋಚಿ ಯಾನ್ಕ್ ಮೂಲೆ ಕ್ಲಿಯರ್ ಮಲ್ಪುಂಡ ಆಯ್ಗೆಂದಿಕೇಂಡ ಕೋರ್ಟು ಪೋಯ್ ಬಕ್ಕ ನಮಕ್ ದಾದಾನ ಒಂಜೇ ಸ್ಟೆಪ್ ದಿವೋಡಾಪು ಐಕೆ ಹೆಚ್ಚಿನ ಕೇಸು ಮತ್ತೆ ಯಾನು ಏಜ್ ಆ ಒಂದು ಬಂದಾಗ ಮುಲ್ಪನೇ ಪ್ರಾಬ್ಲಮ್ ಸಾಲ್ವ್ ಮಲ್ಪೆ ಕಂಡನಿ ಬೊಡೆದಿನ್ ಬಂಡ ಮೋಕ್ಯದೊಂಜಿ ರಡ್ಡು ಚುಕ್ಕ್ಯಾವು ರಡ್ಡು ಪಕ್ಕ್ಯಾವು ನಿಕ್ಲು ಪಕ್ಕಿದ ಲೆಕ್ಕ ನನ್ನಲ ರಾಲಿ ರೇಪಂಡ ನಿಕ್ಲಿಗೆ ಆತ ಏಜ್ ಆತಿಚಿ ನಿಖಲ್ ರಾವೊಂದೇ ಉಪ್ಪು ಯಾಪಲ ತಿಕ್ಕಿನಲ್ಪ ರಾಲಿ ಬೀಚಿ ಪೋಲಿ ಏಜ್ ಆದ ಕಾಸು ಮಲ್ತ ದಿವಚ್ಚಿ ಕಾಸು ನಮ್ಮೊಟ್ಟಿಗೆ ಬರ್ಪುಜಲ್ಲೆ ಪನ್ನೆಲ್ ಕನೆ ಯಾನು ಬೀಚಿಗೆ ಪೋದಿತ್ತೆ ಬೀಚಿಗೆ ಹೋದು ಒರಿಯೇ ವೇಸ್ಟ್ ಬೇತೆ ಒರಿಯ ತೇರೆ ನಾನ ಕೊನು ಏರೆ ನಾನ ಪಣ್ಣೆಲ್ ಕನೆ ಯಾನು ಪೋದಿತ್ತೆ ಆ ದಿನ ಬಿಸಿ ಇತ್ತಲ್ ಮೂಲ ಯಾನ್ ಬಂಡ ಅವು ಒಂಜಿ ತಪ್ಪಾಣೆ ನಡೆದು ಕಂಡನಿ ಬೀಚಿ ಪೋಪೆ ನಾನು ಒರಿಯನ್ ಪೋಯರ ಬುಡ್ರ ಬಲ್ಲಿ ಆಯ್ ಪಕ್ಕ ಪೊಯ್ಯೇನೆ ಕೊಡು ನೆನಪದಿಲಿ ಯಾಕೆಂದಿಕೆಂಡ ಒಂಜಿ ಫ್ರೀ ಮಲ್ತದ ಅರ್ನೊಟ್ಟಿಗೆ ಬೋಡು ಅದ್ರ ಮೈಂಡ್ ಒಂದು ಕ್ರಿಯಾ ಫ್ರೆಶ್ ಆಪು ನಿನ್ನತ್ತು ಹೆಂಗೆ ಗೊತ್ತುಂಡು ಆಯ್ತಾ ಆರು ಅವು ಬಂದ್ಬಿಡಿ ಬೀಚಿಟ್ಟು ಮತ ಪೊಯ್ಯಟ್ಟು ಪೊರೆಯಲ್ಗ ಅವು ಒಂದು ಅವು ಮತ ಬರ್ಚಿ ಪಬ್ಲಿಕ್ ಡತ್ತಾಯಿನ ಮತ ಐಕಂದೆ ಒಂಜಿ ಟೈಮ್ ಉಂಡು ಐಕಂದೆ ಒಂಜಿ ವೇಳೆ ಗಳಿಗೆ ಎನ್ನುಂಡು ಆ ಗಳಿಗೆ ಡಾನ ಮಾತ್ರ ಬರಲು ಇನ್ನು ಹಿಡ್ದು ಬಕ್ಕ ರಡ್ಡು ಕೈ ಕೊರ್ಲಿ ಹೆಂಗತ್ತೆ ಹರಿ ಓಕೆ ಇತ್ತ ಸ್ಪರ್ಶ ಜ್ಞಾನ ಒಂಚೂರು ಆಪುಜ ಆಲೆ ಹಿರೇಗ್
ಚೂರ್ ಚೂರ್ ಹಾಂ ಚೂರ್ ಚೂರ್ ಇಲ್ಲಡೆ ಪೋನ ಕಂಪ್ಲೀಟ್ ಚೂರು ಜಾಸ್ತಿ ಆಪು ಅವೇ ವೆರಿ ಗುಡ್ ಇಂಚಾವಡು ಒಂಚೂರು ಇಲ್ಲಿ ಪೆಟ್ಟಾಯಿ ಪೆಟ್ಟಿಗೆ ಡಾಕ್ಟರ್ ನಡೆ ಪೋಪುನತ್ತು ಐನು ಸೈಸೊನ್ನ ತಾಕತ್ತುಪೋಡು ಅಂಚನೆ ಇಲ್ಲಲ್ಲಿ ಒಂಚೂರು ಪ್ರಾಬ್ಲಮ್ ಆಯ್ಪೆಟ್ಟಿಗೆ ಲಾಯರ್ ನಡೆ ಬರ್ಪುನತ್ತು ಐನು ನಮ್ಮ ಕುಲ್ಲುದು ಕ್ಲಿಯರ್ ಮಾಡ್ಬೋದು ದುಮ್ಮು ಮತ್ತು ಪಂಚಾಯತಿ ಕಟ್ಟದಾಗಿತ್ತಿನ ಪ್ರತಿ ಒಂದು ಪ್ರಾಬ್ಲಮ್ ಸಾಲ್ವ್ ಆಗೊಂದಿತ್ತನು ಇತ್ತ ನಿಕ್ಲೆಕ್ಕಂದ್ರೆ ಎಜುಕೇಶನ್ ಇತ್ತಿನಕ್ಕಲೆ ಇಂಚ ಮಲ್ಪಾರು ಖಾಲಿ ಮದು ಮ್ಯಾದ್ 2 ವೀಕ್ ಆರಜ್ಜಿ ಡೈವರ್ಸ್ 2 ಗಂಟೆ ಆರಜ್ಜಿ ಡೈವರ್ಸ್ ಲಗಿ ಸ್ಟ್ಯಾಂಡ್ ಅಪ್ ಅವ ಅವಳು ಕಟ್ರೆ ಮಾರಿದ ಒಟ್ಟಿಗೆ ಒಂದು ಎಲ್ಲೇ ಕೊರೋಲಿಯ ನಮ್ಮ ಕಾಸು ಇದು ಅವು ಅಲೆಕ್ಸ್ ಬಿಡ್ಬಿಡ್ಲಿ ಯಾನು ಬಿಟ್ಲಲ್ಲ ಅಲೆಕ್ಸ್ ಈರ್ನ ಕಾರು ಒಳ್ಳುಂಡು ಏನು ಕೊಂಚೂರು ಕಾರ್ ಇಡ್ತೀವಿ వచ్చి ಕಾಸು ಅತ್ ಅದು ಆಡ ಕೊರ್ಲಿ ಏ ನಾಯೇ ಪೈಸೆ ಅಜ್ಜಿ ಕಾರು ಬರ್ತದೆ ಕಮ್ಮಿ ಮಲ್ಪನ ಕ್ರಮ ಅಜ್ಜಿ ಅವೇ ಓಕೆ ಓಕೆ ಖುಷಿಟ್ಟು ರೇಷ್ಮಾ ಅವ ಇತ್ತ ಕಂಡನ ಖುಷಿ ಉಂಡು ಯಾಕಡೆ ರೇಷ್ಮೆ ಪಟ್ಲ ರಪ್ಪ ತಿರುಗುತ್ತು ಅಂತಲ್ಲ ಕಂಡನಿ ಬೆಳೆದು ಇಂಚಪ್ಪುಡು ನೆಕ್ ಪನ್ಪು ಲೈಫ್ ಒಂದು ಲೈಫ್ ಮಾತ್ರ ಗೋಲ್ಡನ್ ಲೈಫ್ Be like Bolar.